ನೀರು ಹೋಯ್ತದ ಪರ್ನಾಗ ದೊಂಡೆಡೆ ಜಪ್ಪುಜಿ ಹೊತ್ತುನು ದೊಂಡೆ ಬಾಳೆ ದೈದಿಡ್ನಡೆ ಪೊನ ಪೂರ ಮಡಲು ಬತ್ತದು ಸೂಕೊರ್ಲೆಗ ಉಂಟು ಮಗಟ್ಟ ಬತ್ತದ ದೊಂಡೆ ಕಂಗದೈನು ಬೋದು ತೂಳ ಅಂದು ಅಕ್ಕಿಲೆ ಅಮ್ಮೆಲ್ಲ ಮಗೆಲ್ಲ ಎತ್ತದು ಮಾಡ್ತದೇನೆ ಅಕ್ಕಿಲೆ ಮಾಡ್ತೀನಿ ಅವಕ್ಕೆ ಏರ್ಲತ್ತು ಅವಳು ಮುಟ್ಟದ ಹಾಕಲು ಉಂಟದು ಬಂಡೆ ಮಾಟದಿಡ್ಡೇರೆ ಅಂಕಳ ಗೊಂತುಂಡು ಅಂತೆ ಅಂಕಳ ಮೂಜು ಜೀವ ಹೋಗ್ತೇನೆ ನನ್ನ 4 ವರ್ಷದ ಅಂಜಿ ಬಾಳೆ ಹೋಗ್ತುಂಡು ಒಂಜಿ ಸೊತ್ತುಗು ಎಂಚಿನ ಅಂಕಳ ಆಸೆ ಇರ್ತದ ಎಂಚಿನ ತಪ್ಪು ಮಗೆ ಮಾಂತಂಡಲ್ಲ ಅಮ್ಮೆ ಪಂಪಣೆ ಎನ್ನ ಮಗನ ಕಲಿಸಿಯರೆ ರುಚಿ ಒಲ್ಪ ಆನಗನೆ ಪೂರ ಇಟ್ಟಿತ್ತನ ಪಂತಿದ್ದೆ ಒಂದು ಪೂರ ಸೈತದಂಡು ಕಪ್ಪೆ ಸೈತದು ನೀಂದದುಂಡು ಅಕ್ಲು ಪೋನಾಗ ಪಿರ ಹೊಡೆದು ಕಡಪುಣ ಹಾಕ್ಲಿ ಹಾಂ ಅಮ್ಮೆ ಅದೊಂದು ಅಮ್ಮೆ ಪಣ್ಬು ಮಗಟ್ಟ ಕಡುಪುಗ ಪಾಡುಗಡ್ಡಿ ಏನೇನೆಲ್ಲ ಪ್ರಯಾದಾಳಿ ಜೋಕುಳು ಪುಡೇರು ಎಂಚತ್ತು ವಾಡನ್ನು ಬಳ್ಳಿ ಎಂಚತ್ತು ವಾಡಂಡು ಈ ಬಾಳೆ ನೀರು ನೋಡ್ಬಿಡ ಜಪ್ಪ ಅಂದೆ ಕಕ್ಕಂಡು. ಬೆಳಾಲು ಬಾಲಕೃಷ್ಣ ಭಟ್ರ ಕೊಲೆ ಆರೋಪಿಗಳಾದಂತಹ ರಾಘವೇಂದ್ರ ಮತ್ತು ಮುರಳೀಕೃಷ್ಣರವರ ಮನೆ ಇರುವಂತಹದ್ದು ಬದಿಯಡ್ಕದ ಒಡಂಬಳೆಯಲ್ಲಿ. ಅದರ ಪಕ್ಕದ ಮನೆಯಲ್ಲಿ ಒಬ್ಬರು ಹಿರಿಯರಿದ್ದಾರೆ, ಶಿಲಾವತಿಯವರು. ಅವ್ರ ಹತ್ರ ಕೇಳಬೇಕು ಅವ್ರು ಹೇಗಿದ್ರು ಅನ್ನುವಂಥದ್ದು. ನಮಸ್ತೆ ಅಮ್ಮ, ಎಂಚೋಲ್ಲರು ಎಂಚೊಳ್ಳನೇದಾಯ್ತು ಸುಖದ್ದಿ ಅಂಕ ಜನವರಿ 30 ಮಂಗಳವಾರದಾನಿ 6 ಗಂಟೆಗೆ ಎಂಕಳ ಮುಳ್ತು ಪೋತ ಅವು ಈಡೆಗೆ ರಿಕ್ಷಾ ಬತ್ತದು ಓದ್ತಾನೆ ಆ ರಿಕ್ಷಾದ ಸೊರವನು ಐನು ಪೂರ ಅನುಭವದೆತ್ತಿ ಮಕ್ಕಳಿದ್ದಿಯರಿಂದ ಇರುವರ ಒಂಜಿಗಳಿಗೆ ಅದು ಮೂಲೆ ಬಣ್ಣಗ ಎದುರು ಕಡೆ ಬಣ್ಣಗ ಆಗ ಬೀಗಬಾರ್ದು ತೋಜುಂಡು ಬೆರ್ತೆಗಡೆ ಬಣ್ಣಗ ಬಾಕಲಬಾರ್ದು ಅಂತ ತೋಜುಂಡು ಅಂತ ವಿಷಯನು ಪಿಂದಿದು ಗುಯಲಗಿಸ ಮೈತೆ ಮೈತದ ಎಂಕಲ ಬಣ್ಣಗ ಅಂತ ಬಸ್ಸು ಅಂತ ದೂರ ಹೋಗ್ತಾನೆ ಎಂಕಲ ಬಸ್ಸೊಂದು ಅದು ಎಂಚಲ ಎಂಕಲ ಭತ್ತದಾನೆ ಬೊಲ್ಪುಗೆ ನೀರು ಹೋಯ್ತೀಜಿ ಗುಯಲಿಡ್ದು ಬಯ್ಯ ಭತ್ತದಾನ ಎನ್ನ ಮರ್ಮಲು ನೀರು ಹೋಯ್ತಲ್ಲ ನೀರು ಹೋಯ್ತದ ಪರ್ನಾಗ ದೊಂಡೆಡೆ ಜಪ್ಪುಜಿ ಹೊತ್ತುನು ದೊಂಡೆ ಜಪ್ಪುಜಿ ಬಾಳೆ ಎನ್ನ ಪುಲ್ಲಿ ಪಕ್ಕ ಕಕ್ಕಡೊಂಡಾಗ ಅದು ದಾಯ್ತ ಇದು ದಾಯ್ತ ಆನಲೊಂಜಿ ವಿಷಯ ಆತನ ನಿಂಕಲೆ ಗೊಂತ ಮನತ್ತಾನಿ ಬೊಲ್ಪುಗು ದನೆಲ್ಲ ಆತನಂದೇ ಗ್ರೇತ ತೂಣಾಗ ಬೊಲ್ಪುಗು ಪೂರ ಪಂತಿ ಪೂರ ಸೈತದಂಡು ಬೊಲ್ಪುಗು ಪಂತಿ ಪೂರ ಸೈತದಂಡು ಅತ್ತ ಅಂಚ ಅದು ಏನು ಸೀದಾಡೆ ದೈದಿಡ್ನಡೆ ಪೋಯೆ ದೈದಿಡ್ನಡೆ ಪೋನ ಪೂರ ಮಡಲು ಬತ್ತದು ಸೂಕೊರ್ಲೆಗ ಉಂಟು ಮಗಟ್ಟ ಬತ್ತದ ಅಂಡೆ ಕಂಗದೈನು ಬೋದು ತೂಳ ಅಂದು ಉಳ್ತೊಂದೆ ಅಯ್ಯ ಪನಿಗೆ ಹರಿದು ಬೋದು ತೂಣ ಅಂಡೆ ಅವು ಸುಮಾರು ದೈ ಪೋತುಂಡು ಒಂದು ಉಳ್ತೆ ಬೇಜಾರ ಪೂಜ ಇಂಚಮಂತ ಅದು ಕೊರನೆ ಉಪದ್ರವನೆ ಈಗ ಒಂದು ಆಕಲೇ ಮಾಡ್ತೀನಿ ಬುಕ್ಕ ಇರಲತ್ತ ಆಕಲೇ ಮಾಡ್ತದೇನೆ ಅವು ಎಂಚ ಪನ್ಪರ ಅಕಲೆ ದೈದಿಡ್ನ ಬೇಜಾರಾತನಿಗೆ ದೈದಿಡ್ನ ಬೇಜಾರಾತನಿಗೆ ಅಕಲೇ ಅಮ್ಮೆಲ್ಲ ಮಗೆಲ್ಲ ಎತ್ತದು ಮಾಡ್ತದೇನೆ ಅಕಲೇ ಮಾಡ್ತೀನಿ ಅವಕ್ಕೆ ಏರ್ಲತ್ತು ತೇಸಂಡು ಸಣ್ಣ ಬಂತೆ ರೇ ಕೈ ಮೈತೀನಿ ಸಹ ನಂಟದು ಅಕಲೆ ಬುಕ್ಕ ಏರ್ಲತ್ತು ಅಂಚ ಅಕಲೇನ ಒಂದು ಮುಲೊಡ್ತಿಲ್ಲ ಹರಿಜನಸು ಲೀಲ ನಂಟದು ಅಂಚಿರಿದು ಪಂತ್ಯದ ಗಟ್ಟ ಚುಮ್ಮ ನನ್ನ ಮುಲೆನ್ನ ಮಗೆ ಉಳ್ಳಿ ಓ ಮೂಲು ದುಂಬು ಬತ್ತದು ಬೂಳ್ತದು ಪಂಡಾಲು ಅಕಲೇನು ಪಣ್ಣ ಅಕಲೇಗೆ ಆಡೆಗೆ ಬಣ್ತೇರಿಗೆ ಕಾಣತ್ತೂರ್ಗು ಬಣ್ತೇರಿಗೆ ಅಂದು ಅಲ್ಲಿ ಲೀಲ ಬಣ್ತಾಳು ಇಂಚಿನ ಮಾತ ಅವಸ್ಥೆ ನಡತ್ತದುಂಡು ಮೂಲು ಹೊರ ಬತ್ತನೇ ಆಯ್ತೇನೆ ಇಂಚಿನ ಪಾತೇರುಣೆ ಒಂದು ಎಂಕಲ ಮೂಕುಟ್ನೆಲ್ಲ ಆಯ್ಪಂಡ ಒಂದು ಉಳ್ಳಿ ಆಯ್ತೇನ ಕಲ್ಲುಣ ಮತ್ತ ಎಂಕಲ ಒಂದು ಮೂಕುಟ್ ಅವಳು ಮುಟ್ಟದ ಹಾಕಲು ಉಂಟದು ಬಂಡೆ ಮಾಟದಿಡ್ಡಿಯರೆ ಎಂಕಲ ಗೊಂತುಂಡು ಅಂತೆ ಮಾಟ ದೇಶ ಇದೆಲ್ಲ ಪಾತೇರಿದು ಜಾಯನೆ ಬನ್ನೆ ಮಾಟದಿಡ್ಡಿಯರೆ ಎಂಕಲ ಗೊಂತುಂಡು ದಿಡ್ನ ಹಾಕಲು ಪೋವೇರು ನಂಟೇನು ಆಯ್ತು ಎಂಚ ಬಂಡೆ ತಾಯಿ ಪೋಯಿ ಎತ್ತೋ ಎಂಕಲೆಗೆ ಅಕಲು ದುಂಬುರ್ದೇ ಮಾಟದಿರ್ತೇರು ಅಂಕಲ ಮೂಜು ಜೀವ ಹೋಗ್ತೇನೆ ನನ್ನ 4 ವರ್ಷದ ಅಂಜಿ ಬಾಳೆ ಹೋಗ್ತುಂಡು ಎತ್ತೋ ದಿರ್ತೇರು ಅಂಚ ಮಾತ ಉಪದ್ರಣಿ ಅಂಕಲ ಇದ್ಯಾನ ನಾನಿ ಒಂದು ಸಯ್ಯರ ಬಡದು ಅಂಕಲ ತರವಾಡಿಗೆ ನೇಮಗು ಪೋತ ಮೈರು ಸುಚ್ಚಿರು ಪೊಳ್ತದು ಏಕ ಬೆತ್ತೆ ಕುತ್ತದು ಬಿಡ್ತಾನೆ ಅವು ಅವಳೆ ಬೆರ್ತೆಗಡೆ ವರ್ಪಣೆ ಅವಳೆ ಎದುರು ಕಡೆ ಅವಳೆ ಬೆರ್ತೆಗಡೆ ವರ್ಪಣೆ ಇಂಚ ಮಾತ ಇಂಚಿನ ಮಾತ ಉಪದ್ರಿ ಎದುರಿಗೂ ತೂಣಾಗ ಚಲಿಪುಣೆಲ ಪತ್ತುಣೆಲ ಪಾತೆರ ಪೂರ ಉಂಡು ಎಂಕ್ಲಿಗೆ ದಲ ಮನಸ್ಸದಲ್ಲ ಈ ಬುಗ್ಗೇರ ಪುಂಡ ಈ ಜನ ಇಂಚ ನಂಟದು ಈ ಜನತ ಅವಸ್ಥೆ ಇಂಚ ಉಪದ್ರವಣೆ ಎಂಕ್ಳಿದು
ಉಪದ್ರನೆ ಎಂಕಲ ದಾಲ ಆಕಲ್ನ ಒಂಜಿ ಸೊತ್ತುಗು ಎಂಚಿನಕಲೆಂಕಲ ಆಸೆದಿರ್ತಜ ಎಂಕಲ ಐಕ್ ದಾಲ ಆಸೆದಿರ್ತಜ ಎಂಕಲಾಗಿತ್ತೆ ಮೂಜಿ ಪಾಲಾತಂಡು ರಡ್ಡ ಬಾಲೆಗಳೆಲ್ಲ ಎಂಕ ಒಂಜಿ ಅಪ್ಪೆಗಳ ಅವು ಮುತ್ತು ಪಂಚಾಯತ್ ದಾಖಲು ಬತ್ತದು ಅಲ್ಲತ್ತದು ಕೊರ್ದು ಮಾರ್ಕ್ ಪಾಡದು ಐಟು ಎಂಕಲ ಮಾಡ್ತದೆ ಎಂಕಲ್ನ ಕೊಚಿಕ್ಕು ಮಾಡ್ತೀನಿ ಅತ್ತು ಪಂಚಾಯತ್ ಹಿಡಿದು ಕೈ ಎಂಕಲೆ ದಾಳ ಆಕಲ್ ನಂಜೀತು ಬೋರ್ಡು ಎಂಚಿನಲ ಎಂಕಲ ಐಕ ಆಸೆದಿರ್ತಜ ಎಂಕಲ ಮುತ್ತು ಪೋದು ಅಕಳಿಗೆ ಚಿಕ್ಕೋಡು ಒಂದು ಹಾಂ ಎಂಕಲ ಮುತ್ತು ಪೋಡು ಅಕಳಿಗೆ ಚಿಕ್ಕೋಡು ಒಂದು ಪುಣೆ ಪುಣೆ ಆತಿ ಅಮ್ಮೆ ಪನ್ಪುಣೆ ಎಂಚಿನ ಒಂಜಿ ಮಾನ್ತಂಡಲ್ಲ ಎಂಚಿನ ತಪ್ಪು ಮಗೆ ಮಾನ್ತಂಡಲ್ಲ ಅಮ್ಮೆ ಪನ್ಪುಣೆ ಎನ್ನ ಮಗನ ಕಳಿಸಿಯರೆ ರುಚಿ ಎಂದು ಅಯ್ಯ ಪಂಡನ ಕೇನುಜಿ ಎನ್ನ ಮಗನ ಕಳಿಸಿಯರೆ ರುಚಿ ಎಂದು ಅಮ್ಮೆದಾಲ ಒಂಜಿ ಪೋಡಿ ಪವನ ಪತ್ತುನದಾಲ ಅಜ್ಜಿ ಹಾಂ ದುವೆ ಎನ್ನ ಮಗನ ಕಳಿಸಿಯರೆ ರುಚಿ ಅಯ್ಯ ಮಾನ್ಪುಡೆ ಪೂರ ಸರಿ ಎಂದು ಅಮ್ಮೆ ಪನ್ಪುಣೆ ಪೂರ ಉಪದ್ರನೆ ಬೊಲ್ಪ ಹಣಗನೆ ಅಯ್ಯ ಮೈತದನೆ ಮಧ್ಯಾಹ್ನ ದೊಪ್ಪಡು ಯಾಪ ಮೈತಿದೆ ಅಂದ ಹಾಗೆ ಒಂದು ನೆಡ ರೆಡಿ ಮಾಡ್ತದೆ ಉಪ್ಪೆ ಮುಲೆ ಎದುರು ಕಡೆ ಬಣ್ಣ ಬೀಗಾರ್ದುಂಡು ಬುಕ್ಕವಳೆ ಪಿರವಡೆ ಬಣ್ಣಗಳು ಪೂರ ಬಂದಾತಂಡು ಗಿಲಿಯಾಕ ಕಿಟಕಿ ಅಂತ ಆ ಬೊಲ್ಪ ಹಣಗನೆ ಪೂರ ಇಟ್ಟಿತ್ತನ ಪಂತಿದ್ದೆ ಒಂದು ಪೂರ ಸೈತದುಂಡು ಕಪ್ಪೆ ಸೈತದು ನೀಂದದುಂಡು ಕಪ್ಪೆಗಳು ಸೈತದು ನೀಂದದ ಹಾಂ ಇಟ್ಟಿತ್ತನ ಏರ್ನ ಕಂಡನಿ ಇತ್ತನ ಟೈಮ್ ನಿಕಲ್ ಹಾಕಲ್ಲ ಏನು ಚೈತಾರ ಅವು ದುಂಬು ಸರಿ ಇದ್ಯಾಂಡು ದುಂಬು ಬುಕ್ಕ ಇದ್ಯಾವತನ ಸೈಡು ಮತ್ತು ಲೆಡ್ಡೆ ತಿನ್ನಕ್ಲು ಪನ್ನಾಗ ಕಿಲೇರು ಕುಂಬ್ರಾಜದಾರು ಆರು ಮತ್ತು ಪನ್ನಾಗ ರಾಜ್ಯ ಅವಡು ನನ್ನಾಗ ಎಂಕ್ಲಿಗೆ ಒಪ್ಪಂದೆ ಅಪುಂಡ ಮತ್ತು ನಿಕಲ್ ರಾಜ್ಯ ಅವಡು ಬೋಡು ಬರೋಡು ಅಂತ ಪನ್ನಾಗ ಬುಕ್ಕ ಸರಿ ಆಯ್ನೆ ಸರಿ ಆಡಲ್ಲ ಉಲಾಯಿಗೆ ಗೊಬ್ಬನೇನು ಗೊಬ್ಬಂದೇ ಹೇಳೇರು ಉಲಾಯಿಗೆ ಸರಿ ಆತಂಡು ಸರಿ ಆತನಲ್ಲ ಉಲಾಯಿಗೆ ಗೊಬ್ಬನೇನು ಗೊಬ್ಬಂದೇ ಎತ್ತೇರು ಹಾಂ ಇದೆ ಕೋಡೆ ಈ ಬೆಲಾಲ್ಡ್ ಒಂದು ಜಾಂಡಿಗೆ ಯಾರನ್ನ ಮಾಮನ ವಿಷಯ ಅವು ಈಗ ಸುದ್ದಿ ಬತ್ತಂಡ ಏತು ಹೊರ್ತು ಬತ್ತಂಡು ಅವು 7 ಗಂಟೆಗೆ ನಂಗೆ ಗೊಂತಾಯಿನಿ ಹಾಂ 5 ಗಂಟೆಗೆ ಹಾಂ ಮುರಾಣಿ ವಯ್ಯಾಡು ಶುಕ್ರವಾರದನಿ ವಯ್ಯಾಡು ಹಾಂ ಗೊತ್ತಾಯಿನಿ ಶುಕ್ರವಾರದನಿ ಅಂಜಿ 5 ಗಂಟೆನ ಅಂಕಲೆ ಗೊತ್ತಾತಂಡು ಹಾಂ ಇತ್ತೆ ಅಕ್ಲೇನು ಲೆತ್ತೊಂದು ಪೋತೇರು ಅಕ್ಲೆ ಮಲ್ತದ ನಂದು ಆತಂಡು ಅಂಚ ಪೂರ ಅಕ್ಲೆ ಮಲ್ಪೆರಾ ಮಾನ್ಪೇರಿ ಅಕ್ಳು ಮಾನ್ಪುಣ ಅಕ್ಲಿ ಮಾನ್ಪೇರಿ ಅಕ್ಳು ಮಾನ್ಪುಣ ಅಕ್ಲಿ ಅಕ್ಳು ಪೋನಾಗ ಪಿರ ಅವ್ರದ್ದು ಕಡಪುಣ ಅಕ್ಲಿ ಹಾಂ ಅಮ್ಮೆ ಅದೊಂದು ಅಮ್ಮೆ ಪಣ್ಬು ಮಗಟ್ಟ ಕಡುಪು ಪಾಡುಗಡ್ಡಿ ಇಂದು ಹಾಂ ಅಂಚಿನ ಅಕ್ಲೆ ಅಕ್ಳು ನಾನಂಡ್ರಲ್ಲಿ ಎಂಕ್ಲೆಗಂತ ಕಷ್ಟನೆತ್ತ ಆಲೋಚನೆ ಹೇಳ್ಪಿಳಿಗೆ ನಾನಂಡ್ರಲ್ಲಿ ಎಂಕ್ಲೆಗಂತ ಕಷ್ಟನೆತ್ತ ಇತ್ತ ಬತ್ತಂಡ ಇತ್ತ ಬತ್ತದನಾಗ ಎಂಕ್ಲೆ ಎಂಚ ಅಲಸ ಇಪ್ಪುಣೆ ಮುಲ್ಪ ಪಲ್ಲೆಗೆ ಅವರ ಕಷ್ಟನೆತ್ತ ಎಂಕ್ಲೆಗೆ ಏನಂಜಿ ಪ್ರಾಯದಾಲು ಎನ್ನ ಮಗೆ ಒರಿ ಉಳ್ಳ ಐನೆ ಆಗ ಅವಳೆ ಮುಲಿ ಒಡೆ ಹಣ್ಣೆಲ್ಲ ಪೋಪು ನಡೆ ಪೋಡು ತರವಾಡೆಗೆ ಪೋಡು ಮಾತ ಬಂಗವನೆ ಎತ್ತ ಎಂಕ್ಲೆಗೆ ಪೋಡಿಗೆ ಉಂಡು ಬುಕ್ಕ ಪೋಡಿಗೆ ಉಂಡು ಇಂಚಿನ ಮತ್ತು ಕಷ್ಟಡು ಬಂಗೋಡು ಇಂಕ್ಲ ಉಳ್ಳ ಹಾಂ ಗುಯಲಿಗೆ ಈ ಸಮ ಇತ್ತೇನೆ ಅದಕ್ಕೆ ಎಂಕ್ಲೆ ದೊಂಡೆಗೆ ಮೈತೇನೆ ಇತ್ತ ಎಂಕ್ಲಿನ ಕೆರೋಡು ಉಂದು ಏನನ್ನೆಲ್ಲ ಪ್ರಾಯದಾಳಿ ಈ ಜೋಕುಳು ಪುಡೇರುನೇ ಎಂಚತ್ತು ವಾಡನ್ನು ಪಲ್ಲಿ ಎಂಚತ್ತು ವಾಡಂಡು ಈ ಬಾಳೆ ನೀರು ನೋಡ್ಬಿಡ ಜಪ್ಪ ಅಂದೆ ಕಕ್ಕಂಡು ಈ ಬಾಳೆ ನೀರು ಬರ್ನಾಗ ದೆತ್ತ ಕಕ್ಕಂಡು ಬಾಳೆ ನೀರನ್ನು ಜಪ್ಪುಜಿ ದೊಂಡೇಡಿ ಎಸ್ ಇದು ಶಿಲಾವತಿಯವರ ಮಾತು. ನಮ್ಮ ಮನೆಯ ಬಾವಿಗೆ ವಿಷ ಹಾಕಿದರು. ನಮ್ಮ ಮನೆಯ ಮಕ್ಕಳು ನರಳುವಂತಹ ಪರಿಸ್ಥಿತಿ ನಿರ್ಮಾಣ ಆಗಿತ್ತು. ಅವನ್ನೆಲ್ಲ ನೋಡುವಂತಹ ದುಸ್ಥಿತಿ ಇತ್ತು ನಮಗೆ. ಎದುರುಗಡೆಯಿಂದ ಚೆನ್ನಾಗಿ ಮಾತಾಡ್ತಾರೆ, ಹಿಂದುಗಡೆಯಿಂದ ಹೀಗೆ ಮಾಡ್ತಾರೆ. ಹೇಗೆ ನಂಬೋದು? ಇನ್ನು ಅವ್ರು ಬಂದರೆ ನಮಗೆ ಭಯ ಆಗತ್ತೆ ಅನ್ನುವಂಥ ಮಾತನ್ನು ಶೀಲಾವತಿಯವರು ಹೇಳ್ತಾ ಇದ್ದಾರೆ. ಕುಶಾಲಪ್ಪ ಜೊತೆಗೆ ದಾಮೋದರ ದೊಂಡಲೆ, ಸುದ್ದಿ ನ್ಯೂಸ್, ಒಡಂಬಳೆ, ಬದಿಯಡ್ಕ.